ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 21/2/26 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೋಕ್ಲಿನಿಕ್ಲು ಬಾಬನ ಕೈತಲ್ ತಮ್ಮ ಜೆತುದುಪ್ಪುನ ಅದೃಷ್ಟನು ಜಾಗೃತ ಮಲ್ತಂಡ್ರ ಬೈದರು. ಅದೃಷ್ಟ ಬೆಳಗು ನಾವು ಪಂಡ ವಿಶ್ವದ ಮಾಲೀಕನು. ಪ್ರಶ್ನೆ: ವಾ ಮರ್ತು ನಿಕ್ಲು ಜೋಕ್ಲಿನು ಬಾಬನ ಸಮಾನ ಬುದ್ಧಿವಂತಾದ ಮಲ್ತು ಕೊಡ್ಕೊಂಡು? ಉತ್ತರ: ಈ ವಿದ್ಯೆ ನಿಕ್ಲು ಜೋಕ್ಲಿಗೆ ಬುದ್ಧಿದ ಮರ್ದಾದುಂಡು. ಏರು ನಿತ್ಯಲ ವಿದ್ಯೆನು ಓದುವಿರು ಪಂಡ ಈ ಮರ್ದನು ದೆತೊನುರು ಅಕ್ಲ ಬುದ್ಧಿ ಪಾರಸಾದು ಬಿಡ್ಕೊಂಡು. ಪಾರಸನಾಥ ಬಾಬಾ ಏರು ಬುದ್ಧಿವಂತರಿಗ್ಲ ಬುದ್ಧಿವಂತಾದುಳ್ಳೇರು ಅಕಲು ನಿಕ್ಲೇನ್ ತನ್ನ ಸಮಾನ ಪಾರಸ ಬುದ್ಧಿ ದಕ್ಲಾದು ಮಲ್ಪೇರು. ಗೀತೆ ಅದೃಷ್ಟನು ಬೆಳಗಿಸ ಒಂದು ಬೈದೆ. ಓಂ ಶಾಂತಿ. ಗೀತೆದ ಸಾಲ್ನು ಕೇಂದು ಮಧುರಾತಿ ಮಧುರ ಜೋಕ್ಲಿಗೆ ರೋಮಾಂಚನವಾದ ಬಿಡೋದು. ಭಳೆ ಇಂದು ಸಾಮಾನ್ಯ ಗೀತೆಯಾದುಂಡು. ಅಣ್ಣಿನಿತ್ತ ಸಾರನ್ನು ಬೇತೇರ್ಲ ತೆರೆಯೊಂದಿಜೇರು ಬಾಬನೆ ಬತ್ತದ ಗೀತೆ ಶಾಸ್ತ್ರ ಅಂಚಿನದ ಅರ್ಥವನ್ನು ತೆರಿಪಾದರು. ಮಧುರಾತಿ ಮಧುರ ಜೋಕುಲಿನೇನು ತೆರೆಯೊಂದೇರು. ಕಲಿಯುಗುಡು ಮಾತೆರ್ನ ಅದೃಷ್ಟ ಜೆತದು ಬಿಡ್ತುಂಡು. ಸತ್ಯಯುಗುಟ್ಟು ಮಾತೆರ್ನ ಅದೃಷ್ಟ ಜಾಗೃತ ಆದುಂಡು. ಜೆತದುಪ್ಪುನ ಅದೃಷ್ಟನು ಜಾಗೃತ ಮಲ್ಪನಕಲು ಬೊಕ ಶ್ರೀಮತ ಕೊರ್ಪನಕಲು ಅತ್ತಂಡ ಪುರುಷಾರ್ಥ ಮಲ್ಪವನವರು ಒರಿಯೇ ಬಾಬಾದುಳ್ಳೇರು. ಆರೆ ಕುಳಿದು ಜೋಕುಲ ಅದೃಷ್ಟನು ಬೆಳಗಿಸವಿರು. ಎಂಚ ಜೋಕುಲು ಜನ್ಮ ಪಡೆಯಲೇಕನೆ ಅದೃಷ್ಟ ಜಾಗೃತ ಆಪುಂಡು. ಬಾಲ್ಯದ ಜನ್ಮ ಹೊಂದಿತ್ತಿಲೆಕ್ಕನೆ ಅಕ್ಲೆಗ್ ಎಂಕ್ಲ ವಾರಸ್ತಾರೆ ಜನ್ಮ ಪಡೆಯ ಬಂದು ಅರ್ಥ ಆದ ಬಿಡ್ಕೊಂಡು. ಅಂಚನೆಂದು ಬೇಹದ್ದದ ಪಾತೆರಾದುಂಡು. ಜೋಕುಲೆ ತೆರಿದುಂಡು. ಕಲ್ಪ ಕಲ್ಪಲ ಎಂಕಲ ಅದೃಷ್ಟ ಬೆಳಗುಂಡು ಕೂಡ ಜೆತದು ಬಿಡ್ಕೊಂಡು. ಪಾವನಾನಾಗ ಅದೃಷ್ಟ ಬೆಳಗುಂಡು ಪಾವನ ಗ್ರಹಸ್ಥಾಶ್ರಮ ಬಂದು ಪನೋಡಾಕೊಂಡು. ಆಶ್ರಮ ಶಬ್ದ ಪವಿತ್ರತೆ ಆದುಂಡು. ಪವಿತ್ರ ಗೃಹಸ್ಥಾಶ್ರಮ ಐಕ್ಯ ವಿರುದ್ಧ ಆದುಂಡು. ಅಪವಿತ್ರ ಪತಿತ ಗೃಹಸ್ಥ ಧರ್ಮ ಐಕ್ ಆಶ್ರಮ ಬಂದು ಪನ್ಪುಚೇರು. ಮಾತೆರ್ನಲ ಗೃಹಸ್ಥ ಧರ್ಮ ಆದುಂಡು. ಪ್ರಾಣಿಡ್ಲ ಉಂಡು ದಯಪಂಡ ಮಾತಲ ಜೋಕ್ಲಿಗೆ ಜನ್ಮ ಕೊರ್ಪುಂಡು. ಪ್ರಾಣಿಲ ಸಹ ಗೃಹಸ್ಥ ಧರ್ಮಡುಂಡು ಬಂದು ಪನುಡಾಪುಂಡು. ಇತ್ತೆ ಜೋಕುಲು ತಿಳಿಯೊಂದೇರು ಎಂಕುಲು ಸ್ವರ್ಗುಡು ಪವಿತ್ರ ಗೃಹಸ್ಥ ಆಶ್ರಮಡು ಇತ್ತ ದೇವಿ ದೇವತೆ ಆದಿತ್ತ ಸರ್ವಗುಣ ಸಂಪನ್ನರು 14 ಕಾಲ ಸಂಪೂರ್ಣರು ಬಂದು ಅಕ್ಲ ಮಹಿಮೆಲ್ಲ ಪನ್ಪೇರು. ನಿಕ್ಲು ಸಹ ಪಣದಿತ್ತಾರೆ. ಇತ್ತೆ ನಿಕ್ಲು ತೆರಿದು ಎಂಕುಲು ಕೂಡ ಮನುಷ್ಯರದ್ದು ದೇವತೆ ಒಂದುಲ್ಲ ಮನುಷ್ಯರದ್ದು ದೇವತೆ ಆದ ಮಂತೇರು ಬಂದು ಗಾಯನ ಉಂಟು. ಬ್ರಹ್ಮ ವಿಷ್ಣು ಶಂಕರಗ್ಲ ದೇವತೆ ಬಂದು ಪನ್ಪೇರು. ಬ್ರಹ್ಮ ದೇವತೆಯ ನಮಃ ಬಂದು ಪನ್ಪೇರು. ಕೂಡ ಶಿವ ಪರಮಾತ್ಮಯ ನಮಃ ಬಂದು ಪನ್ಪೇರು. ಆಯ್ತ ಅರ್ಥನು ನಿಕ್ಲು ತೆರಿಯೊಂದರು. ಅಕ್ಲು ಅಂತೂ ಕೇವಲ ಅಂಧಶ್ರದ್ಧೆರ್ದು ಪಣದು ಬಿಡುತ್ತೇರು. ಶಂಕರ ದೇವತಾಯ ನಮಃ ಬಂದು ಪನ್ಪೇರು. ಶಿವಗ್ ಶಿವ ಪರಮಾತ್ಮಯ ನಮಃ ಬಂದು ಪನ್ಪೇರು. ಐದವರ ಶಿವಶಂಕರಡ ವ್ಯತ್ಯಾಸ ಅಂಡತ್ತೆ. ಶಂಕರಳ ದೇವತೆಯರು ಶಿವ ಪರಮಾತ್ಮೆಯರು. ಐದವರ ಶಿವಬೊಕ್ಕ ಶಂಕರನು ಒಂಜೇ ಪಂದ ಪಂದ ಸಾಧ್ಯ ಇಚ್ಚು. ನಿಗಲೆ ತೆರಿದು ನೆಂಕಲು ಅವಶ್ಯವಾದ ಕಲ್ಲು ಬುದ್ಧಿ ದಕ್ಕಲಾದುಲ್ಲ. ಇತ್ತೆ ಪಾರಸ ಬುದ್ಧಿ ದಕ್ಕಲ ಒಂದುಲ್ಲ. ದೇವತೆಯಲ್ಲಿರುದಿಲ್ಲ ಕಲ್ಲು ಬುದ್ಧಿ ದಕ್ಕಲು ಬಂದು ಪಂಡ ದೇವತೆಲೆಗಂತೂ ಕಲ್ಲು ಬುದ್ಧಿ ದಕ್ಕಲು ಬಂದ ಪನ್ಪುಚೇರು. ಕೂಡ ಡ್ರಾಮಾನುಸಾರ ರಾವಣ ರಾಜ್ಯುಡು ಏನೇನೆ ತೀರ್ತು ಜಪ್ಪುಡಾಪುಂಡು. ಪಾರಸ ಬುದ್ಧಿ ದಕ್ಕಲಿರ್ದು ಕಲ್ಲು ಬುದ್ಧಿ ದಕ್ಕಲಾವಡಾಪುಂಡು. ಮಾತೆರ್ದಲ ಬುದ್ಧಿವಂತರಂತೂ ಒರಿಯ ಬಾಬಾದುಳ್ಳೇರು. ಇತನಿಕಲ ಬುದ್ಧಿಡು ಆ ತಾಕತ್ತು ಒರಿದಿಜಿ. ಬಾಬಾ ನಿಕ್ಲೇನು ಪಾರಸ ಬುದ್ಧಿ ದಕ್ಕಲಾದ ಮಲ್ಪೇರು. ನಿಕ್ಲು ಪಾರಸ ಬುದ್ಧಿ ದಕ್ಕಲಾರಗಾದೆ ಬರ್ಪರು. ಪಾರಸನಾಥನ ಮಂದಿರ ಉಂಡು. ಅಲ್ಪ ಮೇಳ ಹಾಕೊಂಡು ಅಂಡ ಪಾರಸನಾಥ ಏರು ಪನ್ಪುನವು ಅಕ್ಲೆಗೆ ತೆರೆದಿಚ್ಚಿ. ವಾಸ್ತವಡು ಪಾರಸನಾಥ ಅದು ಮಲ್ಪುನಾರು ಬಾಬನೆ ಆದುಳ್ಳೇರು. ಆರು ಬುದ್ಧಿವಂತರಿಗ್ಲ ಬುದ್ಧಿವಂತ ಆದುಳ್ಳೇರು. ಈ ಜ್ಞಾನ ನಿಕ್ಲು ಜೋಕ್ಲಿಗಾದು ಮರ್ದಾದುಂಡು. ಇಂದೆರದು ಬುದ್ಧಿ ಎತೊಂಜಿ ಪರಿವರ್ತನೆ ಆಪುಂಡು. ಈ ಪ್ರಪಂಚ ಮುಳ್ಳುದ ಅರಣ್ಯವಾದುಂಡು. ಒರಿ ನನೊರ್ಯಾಗ ಎತೊಂಜಿ ದುಃಖ ಕೊರ್ಪೇರು. ಇತ್ತೆ ಉಪ್ಪುನನ್ನೇ ತಮೋ ಪ್ರಧಾನ ರೌರವ ನರಕ ಗರುಡ ಪುರಾಣದಂತೂ ಮಸ್ತ್ ರೋಮಾಂಚಕ ಅತನ ರೋಚಕ ಪಾತ್ರನು ಬರುತ್ತೇರು. ಇತನಿಗಳು ಜೋಕುಲ ಬುದ್ಧಿಗೆ ಮರ್ದು ತಿಕ್ಕೊಂಡು ಬೇಹದ್ದದ ಬಾಬಾ ಮರ್ದನು ಕೊರಂದುರ್ಲಿರು ಇಂದು ವಿದ್ಯೆಯಾದೊಂದು ಇಂದಕ್ಕೆ ಜ್ಞಾನಾಮೃತ ಬಂದಲ ಪಂದು ಬಿಡುಪೇರು. ಒವ್ವೇ ಜಲ ಉಪ್ಪುಜಿ ಇತ್ತೆತ್ತೆ ಮಾತ ಪದಾರ್ಥಗಳಿಗೆ ಅಮೃತ ಬಂದು ಪಣದು ಬಿಡುಪೇರು. ಗಂಗಾ ಜಲಕುಲ ಅಮೃತ ಬಂದು ಪಣದು ಬಿಡುಪೇರು. ದೇವತೆಲನ ಪಾದನು ದಿಕ್ಕದು ನೀರನ್ನು ಪಾಡುವರು. ಐಕ ಅಮೃತ ಬಂದು ಪನ್ಪೇರು. ಇಂದು ಸಹ ಬುದ್ಧಿರ್ದು ತೆರಿಯುನಂಚಿನ ಪಾತ್ರತ್ತೆ. ಈ ಅಂಚಲಿ ಅಮೃತನೇ ಅತ್ತನ್ನ ಪತಿತ ಪಾವನ ಗಂಗಾ ಜಲ ಅಮೃತನೇ. ಏರು ಅಂಚಲಿನ ಕೊರ್ಪಿರೋ ಅಕುಲು ಇಂದು ಪತಿತೇರನ್ನು ಪಾವನ ಮಲ್ಪುನಂಚಿನ ಅದೊಂದು ಬಂದು ಪನ್ಪುಚೇರು. ಗಂಗಾ ಜಲಕ್ಕೂ ಪತಿತ ಪಾವನ ಬಂದು ಪನ್ಪೇರು. ಮನುಷ್ಯರು ಸೈನಗ ಗಂಗಾ ಜಲ ಬಾಯಿಡುಪ್ಪಾಡು ಬಂದು ಪನ್ಪೇರು. ಅರ್ಜುನೆ ಬಾಣ ಹಾಕಿ ಕೂಡ ಅಮೃತ ಜಲನು ಪರ್ಪೇರು ಬಂದು ಪನ್ಪೇರು. ನಿಗಲು ಜೋಕುಲು ಒವ್ವೆ ಬಾಣ ಅಂಚಿನ ಹಾಕುಜರು. ಒಂಜಿ ಹಳ್ಳಿ ಉಂಡು ಅಲ್ಪ ಬಾಣ ಹೊಡೆದೆ ಪೆಟ್ಟುಲಡೈ ಮಲ್ಪೇರು. ಅಲ್ಪದ ರಾಜಗ ಈಶ್ವರನ ಅವತಾರ ಬಂದು ಪನ್ಪೇರು. ಅಂಡ ಏರ್ಲ ಈಶ್ವರನ ಅವತಾರ ಇರ ಸಾಧ್ಯ ಇಜ್ಜಿ. ವಾಸ್ತವಡು ಸತ್ಯ ಸತ್ಯವಾದ ಸದ್ಗುರು ಒರಿಯೇ ಅದುರ್ಲಿರು. ಆರ ಸರ್ವನ ಸದ್ಗತಿದಾತ ಅದುರ್ಲಿರು. ಮಾತ ಆತ್ಮನು ಜೊತೆಯಲ್ಲಿ ತಂದು ಪೋಪೇರು. ಬಾಬನ ವಿನಃ ಬೇತೇರ್ಲ ಪಿರ ತಿರುಗದು ಪಾಯರ ಸಾಧ್ಯ ಇಜ್ಜಿ. ಬ್ರಹ್ಮಡಲಿ ನಾಪನ ಪಾತ್ರಗಳ ಇಜ್ಜಿ. ಈ ನಾಟಕ ಮಲ್ತದಳು ಸೃಷ್ಟಿಚಕ್ರ ಅನಾದಿಯಾದ ತಿರುಗೊಂದೆ ಒಪ್ಪುಂಡು. ವಿಶ್ವದ ಇತಿಹಾಸ ಭೂಗೋಳ ಎಂಚ ಪುನರಾವರ್ತನೆ ಅಪನು ಪನ್ಪುನ ನಿಕ್ಲಿತ್ತ ತೆರಿಯೊಂದರು. ಬೇತೇರ್ಲ ತೆರಿಯೊಂದಿಜೇರು. ಮನುಷ್ಯರು ಪಂಡ ಆತ್ಮ ತನ್ನ ರಚಯಿತ ಭಾವನೆ ತೆರಿಯೊಂದಿಜೇರು. ಅರನ್ಗು ಓ ಗಾಡ್ ಫಾದರ್ ಪಂದು ನೆನಪು ಮಲ್ಪೇರು. ಹದ್ದುದ ಬಾಬಾಗು ಏಪಲ ಗಾಡ್ ಫಾದರ್ ಪಂದು ಪನ್ಪುಚೇರು. ಗಾಡ್ ಫಾದರ್ ಪನ್ಪನ ಶಬ್ದನು ಮಸ್ತ್ ಗೌರವದ್ದು ಪನ್ಪೇರು. ಅರೆಗೆ ಪತಿತ ಪಾವನ ದುಃಖಹರ್ತ ಸುಖಕರ್ತ ಬಂದು ಪನ್ಪೇರು. ಒಂಜಿ ಕಡೆ ಆಕಲು ದುಃಖಹರ್ತ ಸುಖಕರ್ತ ಬಂದು ಪನ್ಪೇರು. ಬೊಕ್ಕ ಏಪ ದುಃಖ ಅಪಗ ಆತನ ಬಾಲೆ ಇಂಚನಗಳು ಶರೀರ ಬುಡ್ಪೇರು ಬಂದಿತ್ತನ ಈಶ್ವರನೇ ದುಃಖ ಸುಖನು ಕೊರ್ಪೆ. ಈಶ್ವರ ಎಂಕಲ್ನ ಬಾಲೆನು ದೆತೊಂದು ಗುಡಿಯರು ಬಂದು ಇಂದು ಎಂಚಿನ ಮಂತಿಲ ಕಾಂಡು. ಒಂಜಿ ಕಡೆ ಮಹಿಮೆ ಮಲ್ಪೇರು. ಕೂಡ ಒಂತೆ ಎಂಚಿನಾಂಡಲ ಆಂಡು ಬಂದಿತ್ತನ ಈಶ್ವರಗ ನಿಂದನೆ ಮಲ್ತಿಲ ಕಾಂಡು. ಈಶ್ವರನೇ ಜೋಕ್ಲಿನ ಕುರಿಯರು ಬಂದು ಪನ್ಪೇರು. ಒಂಜಿ ವೇಳೆ ಅಕ್ಲೆನ್ ತಿರುಗದು ದೆತೊಂಡೆರಡ ಬೊಕ್ಕದ ಹೇಗೆ ಬುಲಿಪೇರು. ಈಶ್ವರನ ಕೈತಲ್ಲು ಪೋಯಿರತ್ತೆ. ಸತ್ಯಗೊಟ್ಟು ಏಪಲ ಏರ್ಲ ಬುಲಿಪುಜಿರು. ಬಾಬಾ ತೆರಿಪೇರು. ಬುಲಿಪುನ ಪಾತ್ರಣ ಇಜ್ಜಿ. ಆತ್ಮ ತನ್ನ ಲೆಕ್ಕಾಚಾರದ ಅನುಸಾರ ಪೋದು ನನಂಜಿ ಪಾತ್ರಣ ಅಭಿನಯ ಮಲ್ಪಡಾಪುಂಡು. ಜಾನಜ್ಜಂದಿನ ಕಾರಣ ಮನುಷ್ಯರು ಏತೊಂಜಿ ಬುಲಿಪೇರು ಎಂಚ ಮರ್ಲಾದು ಬುಡ್ಪೇರು. ಮುಲ್ಪಂತು ಪಾಪ ತೆರಿಪೇರು. ಅಮ್ಮ ಸೈತುಂಡಲ ಅಲ್ವ ತಿನ್ಲೆ ಪಂಡ ನಷ್ಟ ಮೋಹಿಯಾವುಡು. ಎಂಕಲ್ನಾರು ಒರಿಯ ಬೇಹದ್ದದ ಬಾಬಾ ದುಲ್ಲಿರು. ಪೇತೆ ಏರ್ಲ ಇಜ್ಜಿ. ಜೋಕ್ಲ ಸ್ಥಿತಿ ರೀತಿ ಇಪ್ಪುಂಡು. ಮೋಹಾಜಿತ ರಾಜನ ಕಥೆಲ್ನ ಕೇಂದ್ರತ್ತೆ. ಇನ್ನು ಮಾತಲ ದಂತ ಕಥೆಕ್ಲಾದುಂಡು. ಸತ್ಯಗೊಟ್ಟು ಏಪಲ ದುಃಖದ ಪಾತೆರೊಪ್ಪುಜಿ. ಏಪಲ ಕಾಲು ಮೃತ್ಯುಲ ಆಪುಜಿ. ಜೋಕ್ಲೆ ತೆರಿದ ಎಂಕುಲು ಕಾಲದ ಮಿತ್ತು ಜಯ ಪಡೆಪ. ಬಾಬಗ ಮಹಾಕಾಲೆ ಪಂದು ಪನ್ಪೇರು. ಕಾಲರ್ನ ಕಾಲ ನಿಕ್ಲೆಗೆ ಕಾಲದ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ತೊನಿರು. ಕಾಲ ಬಂದು ಕಬಲಿಸವಜಿ. ಕಾಲ ಆತ್ಮನಂತ ಕಬಲಿಸರ ಸಾಧ್ಯಜ್ಜಿ. ಆತ್ಮ ಒಂಜಿ ಶರಣ ಬುಡ್ಡುತ್ತು ನನಂಜೇನು ದೇತನುಡು. ಐಕ್ ಕಾಲ ತಿಂದು ಬುಡ್ತನು ಬಂದು ಪನ್ಪೇರು. ಬಾಕಿ ಕಾಲ ಪಂಡ ಒವ್ವೆ ಒಂಜಿ ವಸ್ತು ಅತ್ತು. ಮನುಷ್ಯರು ಮಹಿಮೆ ಪನ್ಪೇರು. ಎಂಚಿನೆಲ್ಲ ತೆರಿಯೊಂದಿಜೇರು. ಅಚ್ಯುತಂ ಕೇಶವಂ ಪಂದು ಪನ್ಪೇರು. ಅರ್ಥ ದಾಲ ಗೊತ್ತಿಜ್ಜಿ. ಮನುಷ್ಯರು ತಿಳುವಳಿಕೆಯದು ಸಂಪೂರ್ಣ ಪಿದೆಯುಳ್ಳೇರು. ಬಾಬಾ ತೆರಿಪೇರು. ಈ ಪ್ರಪಂಚ ಪಂಚ ವಿಕಾರುಳು ಎಂಕಲ ಬುದ್ಧಿನ ಏತು ಹಾಳು ಮಾಲ್ತು ಬಿಡ್ತನು. ಏತೊಂಜಿ ಮನುಷ್ಯರು ಬದರಿನಾಥ ಅಂಚಿನ ಕಡೆ ಪೋಪಿರು. ಇನಿ 2 ಲಕ್ಷ ಜನ ಪೋಯಿರು, 4 ಲಕ್ಷ ಜನ ಪೋಯಿರು. ಮಲ್ಲ ಮಲ್ಲ ಅಧಿಕಾರಿಲ ಸಹ ತೀರ್ಥಯಾತ್ರೆ ಮಲ್ಪೆರ ಪೋಪಿರು. ನಿಕುಲಂತೂ ಓಡಿಗ್ಲ ಪೋಪುಜೇರು. ಐನದವರ ಈ ಬೀಕೆಲು ನಾಸ್ತಿಕಾದುಲ್ಲಿರು. ದಯಪಂಡ ಭಕ್ತಿ ಮಲ್ಪುಜೇರು they ಪಂದು ಪನ್ಪೇರು. ಅನ್ನ ನಿಕುಲು ಪನ್ಪರು ಏರು ಭಗವಂತನ ತೆರಿಯೊಂಜೇರು ಅಕಲು ನಾಸ್ತಿಕಾದುಲ್ಲಿರು. ಬಾಬನ ಏರ್ಲ ತೆರಿಯೊಂದಿಜೇರು. ಇಂದೇ ಕಾಣಾತಿರ್ನ ಪ್ರಪಂಚ ಪಂದ ಪನಡಾಪುಂಡು ಒರಿಯ ಕೊರಿ ಲಡೈ ಮಲ್ತೊಂದು ಪೆಟ್ಟು ಮಲ್ತೊಂದು ಉಪ್ಪೇರು. ಇಡೀ ಪ್ರಪಂಚನೆ ಬಾಬನ ಇಲ್ಲತ್ತೆ. ಬಾಬಾ ಇಡೀ ಪ್ರಪಂಚದ ಜೋಕ್ಲಿನ ಪತಿ ತೆರೆದು ಪಾವನ ಮಲ್ಪೆರ ಬರ್ಪೇರು. ಅವಶ್ಯವಾದ ಅರ್ಧ ಕಲ್ಪ ಪಾವನ ಪ್ರಪಂಚ ಎತ್ತನತ್ತೆ. ರಾಮರಾಜ್ಯ ರಾಮ ಪ್ರಜೆ ರಾಮ ಸಾಹುಕಾರ ಪಂದ ಪನ್ಪೇರು. ಒಂಜನೆದು ಅಲ್ಪ ಅಧರ್ಮದ ಪಾತೆರೊಪ್ಪೆರೆಂಚ ಸಾಧ್ಯ. ಅಲ್ಪ ಪೆತ್ತ ಪಿಲಿ ಒಟ್ಟಿಗೆ ನೀರು ಬರಂದೊಪ್ಪುನು ಪಂದು ಪನ್ಪೇರು. ಆಯ್ನೆರ್ದವರು ಅಲ್ಪ ರಾವಣೆ ಒಲ್ಪಡ್ದು ಬರ್ಪೆ ತೇರಿ ಒಂದು ಚೇರು ಪಿದೈದಕ್ಲಂತ ಈ ಪಾತೆರನು ಕೇಂದು ತೆರಿಪೇರು. ನಿಗುಲು ಜೋಕುಲು ತೆರಿ ಒಂದರು ಇತ್ತೆ ಜ್ಞಾನ ಸಾಗರ ಬಾಬಾ ಬತ್ತದ ಜ್ಞಾನವನ್ನು ಕೊರ್ಪೇರು. ಇಂದು ಪತಿತ ಪ್ರಪಂಚ ಅತ್ತೆ. ಇತ್ತ ಪ್ರೇರಣೆ ಪತಿತೇರನ ಪಾವನ ಮಲ್ಪುರೆ. ಹೇ ಪತಿತ ಪಾವನ ಬಲೆ ಬತ್ತದ ಎಂಕ್ಲಿನ ಪಾವನ ಮಲ್ಪುಲೆ ಪಂದಲೆಪ್ಪೇರು. ಐದವರ ಅವಶ್ಯವಾದ ಭಾರತಡೆ ಬತ್ತದರು. ಇತ್ತೆಲ್ಲ ಸಹ ಪನ್ಪೇರು ಜ್ಞಾನ ಸಾಗರನಾಯನ ಯಾನ್ ಬೈದೆ ನಿಕ್ಲು ಜೋಕ್ಲಿಗ್ಲ ತಿಳಿದು ಶಿವ ಬಾಬಟನೆ ಸಂಪೂರ್ಣ ಜ್ಞಾನ ಉಂಡು. ಆ ಬಾಬನೆ ಕುಳಿದು ಜೋಕ್ಲಿಗಿಂದು ಮಾತ ಪಾತ್ರವನ್ನು ತೆರಿಪವರು. ಶಾಸ್ತ್ರೋಡು ಮಾತಲ ದಂತಕತೆಗಳುಂಡು. ವ್ಯಾಸ ಭಗವಂತೆ ಶಾಸ್ತ್ರವನ್ನು ರಚನೆ ಮಲ್ತೆ ಬಂದು ಪುದರ್ ಮುದ್ದಿದ್ದು ಬಿಡ್ತೇರು. ಆರಂತೂ ಭಕ್ತಿ ಮಾರ್ಗದ ವ್ಯಾಸ ಅದುಲ್ಲೇರು, ಮೇರು ವ್ಯಾಸ ದೇವಾದುಲ್ಲೇರು. ಆರನ ಜೋಕುಲು ನಿಕುಲು ಸುಖ ದೇವಾದುಲ್ಲರು. ನಿಕುಲಿತ್ತ ಸುಖದ ದೇವತೆ ಅಪರು. ವ್ಯಾಸ ಪಂಡ ಶಿವಾಚಾರ್ಯರದು ಸುಖದಾಸ್ತಿಯನ್ನು ಪಡೆಯುವುದಿಲ್ಲರು. ನಿಗುಲು ವ್ಯಾಸನ ಜೋಕುಲು ಆದುಲ್ಲರು. ಅಂಡ ಮನುಷ್ಯರು ತಬ್ಬಿಬ್ಬಾವಡು ಪಂದು ನಿಕ್ಲು ಶಿವನ ಜೋಕುಲು ಪಂದು ಪನ್ನೋಡಾಪನು. ಪಂಡ ಮನುಷ್ಯರು ತಬ್ಬಿಬ್ಬಾವಂದಿರ್ಪಾಡು ಎಂದು ನಿಕ್ಲಿಗೆ ಶಿವನ ಜೋಕುಲು ಪಂದು ಪನ್ನೋಡ. ಆರ್ನ ಮೂಲ ಪುದರ್ ಶಿವ ಪಂದಾದುಂಡು. ಐನರ್ದವರ ಬಾಬಾ ತೆರಿಪೇರು ಜೋಕ್ಲೆ ಒವ್ವೆ ದೇಹದಾರಿನ ತೂವಚ್ಚಿ ಏಪ ಶಿವ ಬಾಬಾ ಎದುರುಡು ಕುಲ್ದೇರು. ಆತ್ಮನು ತೆರಿವಡಾಪುಂಡು. ಅವೇ ರೀತಿ ಪರಮಾತ್ಮಲ್ಲ ಸಹ ತೆರಿವಡಾಪುಂಡು. ಆರು ಪರಮಪಿತ ಪರಮಾತ್ಮ ಶಿವ ಆದುರ್ಲಿರು. ಆರೇ ಬತ್ತದು ಪತಿತರಿರ್ದು ಪಾವನ ಆಪನ ಮಾರ್ಗನು ತೆರಿಪವರು. ಪನ್ಪೆರಿಯಾನು ನಿಗಳ ಆತ್ಮದ ಅಪ್ಪ ಆದುಲ್ಲೆ. ಆತ್ಮನು ಕಣ್ಣದ್ದು ತುಯ್ಯರೆ ಸಾಧ್ಯ ಅದು ಪೂಜಿ ಅನುಭವ ಪಡಾಪುಂಡು. ಬಾಬಾ ಕೇನುವರು ನಿಗಳಿತ್ತೆ ತಮ್ಮ ಆತ್ಮಾನುಭೂತಿ ಮಲ್ತೊಂದರ. ಈತಿ ಎಲ್ಲಿಯೈನ ಆತ್ಮಡು ಅವಿನಾಶಿ ಪಾತ್ರ ಅಡಕವಾದು ನಿನ್ನೊಂಜಿ ರೆಕಾರ್ಡ್ ಆದುಂಡು. ನಿಗಲೇ ತೆರಿದು ಎನ್ ಆತ್ಮನೇ ಶರೀರ ಧಾರಣೆ ಮಲ್ಪೆ. ಸುರುಕು ನಿಗುಲು ದೇಹಾಭಿಮಾನಿ ಆದಿತ್ತಾರೆ. ಇತ್ತೆ ದೇಹಿ ಅಭಿಮಾನಿ ಆದುಲ್ಲರು. ನಿಗಳಿಗೆ ಗೊತ್ತುಂಡು ಎನ ಎಂಕ್ಲ ಆತ್ಮ 84 ಜನ್ಮನು ದೇತನುವ ಅವು ಏಪಲ ಮುಕ್ತಾಯದೊಪ್ಪುಚಿ. ಕೆಲವರು ಕೇನುವರು ಈ ನಾಟಕ ಏಪರ್ದಿಂಚಿ ಸುರುವಾಂಡು ಬಂದ ಅಂಡ ಇಂದು ಅನಾದಿಯಾದುಂಡು. ಏಪಲ ವಿನಾಶ ಆಪುಚಿ. ಇಂದೇಕ ಮಲ್ತದು ಮಲ್ತಿನ ವಿನಾಶಿ ವಿಶ್ವ ನಾಟಕ ಬಂದ ಪನುಡಾಪುಂಡು. ಐನೇರ್ದವರ ಬಾಬಾ ಕುಳಿದು ಜೋಕ್ಲಿಗೆ ತೆರಿಪವರು. ಎಂಜ ಅವಿದ್ಯಾವಂತ ಜೋಕ್ಲಿಗೆ ವಿದ್ಯೆಯನ್ನು ಓದಾವಡಾಪುಂಡು. ಆತ್ಮನೇ ಶರೀರಡುಪ್ಪುಂಡು. ಇಂದು ಕಲ್ಲು ಬುದ್ಧಿ ತಕ್ಲೆಗಾದು ಭೋಜನ ಆದುಂಡು. ಬುದ್ಧಿಗೆ ತಿಳುವಳಿಕೆ ತಿಕ್ಕು ನಿಕ್ಲು ಜೋಕ್ಲೆಗಾದು ಬಾಬಾ ಚಿತ್ರಲೇನು ಮಲ್ಪದೇರು. ಮಸ್ತ್ ಸಹಜ ಆದುಂಡು. ಮೇರು ತ್ರಿಮೂರ್ತಿ ಬ್ರಹ್ಮ ವಿಷ್ಣು ಶಂಕರಾದುಲ್ಲೇರು. ಬ್ರಹ್ಮಗಳ ತ್ರಿಮೂರ್ತಿ ಬಂದು ದ್ಯಾಗ ಪನ್ಪೇರು. ದೇವದೇವ ಮಹಾದೇವ ಒರಿ ನನೋರಣ ಮಿತ್ತು ದೀಪೇರು ಅರ್ಥ ದಾದೆಲ್ಲ ತಿಳಿವಂತಿರು. ಬ್ರಹ್ಮ ದೇವತೆಯರ ಇಂಚ ಸಾಧ್ಯ. ಪ್ರಜಾಪಿತ ಬ್ರಹ್ಮ ಅಂತ ಮುಲ್ಪನೆಪ್ಪೊಡು. ಈ ಪಾತ್ರಗಳು ಒವ್ವೆ ಶಾಸ್ತ್ರಡಿಚ್ಚಿ ಬಾಬಾ ತೆರಿಪೇರಿಯಾನ ಈ ಶರೀರುಡು ಪ್ರವೇಶ ಮಲ್ತದು ಮೇರ್ನ ಮೂಲಕೆಯನ್ನು ತೆರಿಪವೆ. ಮೇರನು ತನ್ನ ಸ್ವಂತಾದ ಮಲ್ತೊನೆ. ಮೇರ್ನ ಮಸ್ತ್ ಜನ್ಮದ ಅಂತಿಮಡು ಬರ್ಪೆ. ಮೇರ್ಲ ಸಹ ಪಂಚವಿಕಾರದ ಸನ್ಯಾಸ ಮಲ್ಪಿರು. ಸನ್ಯಾಸ ಮಲ್ಪನಕ್ಲಿಗೆ ಯೋಗಿ ಋಷಿಕುಲು ಬಂದು ಬನ್ನೋಡಾಪುಂಡು. ನಿಕ್ಲಿತ ರಾಜ ಋಷಿ ಅದುಲ್ಲರು ಪಂಚವಿಕಾರದ ಸನ್ಯಾಸನ ಮಲ್ತರು. ಐನೇರ್ದವರ ಪುದರ್ ಬದಲಾಪುಂಡು. ನಿಗಳಂತೂ ರಾಜಯೋಗಿ ಅದುಲ್ಲರು. ಪ್ರತಿಜ್ಞೆ ಮಲ್ಪರು. ಆ ಸನ್ಯಾಸಲಾಂಡಲ ಇಲ್ಲಿ ಮಠನು ಬುರ್ದು ಪಿದರ್ದು ಪೋಪಿರು. ಮುಲ್ಪಂತು ಸ್ತ್ರೀ ಪುರುಷರು ಒಟ್ಟಿಗೆ ಉಪ್ಪಿರು. ಎಂಕುಲು ಏಪಲ ವಿಕಾರುಡು ಪೋಪುಜ ಬಂದು ಪ್ರತಿಜ್ಞೆ ಮಲ್ಪಿರು. ಮೂಲ ಪಾತ್ರನ ವಿಕಾರದ್ದಾದುಂಡು. ನಿಕ್ಲು ಜೋಕುಲೆ ತೆರಿದನು ಶಿವ ಬಾಬಾ ರಚಯಿತ ಆದುಲ್ಲೇರು. ಆರು ಹೊಸ ರಚನೆ ರಚನೆ ಮಲ್ಪಿರು. ಆರು ಬೀಜರೂಪ ಸಚ್ಚಿತ್ತ ಆನಂದ ಸಾಗರ ಜ್ಞಾನಸಾಗರ ಆದುಲ್ಲೇರು. ಸ್ಥಾಪನೆ ವಿನಾಶ ಪಾಲನೆ ಎಂಚ ಮಲ್ಪಿರು. ಇಂದು ಬಾಬಾಗೆ ಗೊತ್ತುಂಡು, ಮನುಷ್ಯರಿಗೆ ಗೊತ್ತುಚ್ಚಿ. ನಿಗುಲು ಪೀಕೆಲಂತೂ ಪ್ರಪಂಚದ ವಿನಾಶ ಮಲ್ಪರು ಪಂದು ತಟ್ಟನೆ ಪಂಡು ಉಡುಪಿರು ಎಡ್ಡೆವು. ನಿಕ್ಲ ಬಾಯಿಡ್ ಗುಲಾಬ್ ಜಾಮೂನು ಮೊಕಲಂತ ವಿನಾಶಗಾದ ನಿಮಿತ್ತ ಆದುಲ್ಲೇರು. ಶಾಸ್ತ್ರಾದ ಶಾಸ್ತ್ರನಾವಡು ಭಕ್ತಿನಾವಡು ಗುರುಕುಲೆನ್ನಾವಡು ಒತ್ತೊನುಚೇರು ಕೇವಲ ತಮ್ಮ ದಾದನು ಒತ್ತೊನೇರು ಪಂದ ಪನ್ಪೇರು. ಅಂಡ ಸ್ವಯಂ ಪಾಪ ತೆರಿಪೇರು ಮುಕುಲ್ಲ ಪತಿತ ಶರೀರವಾದಂಡು ಪಂಡ ಮೇರ್ನಲ್ಲ ಪತಿತ ಶರೀರವಾದಂಡು ಯಾನು ಬೇರಡ ಪ್ರವೇಶ ಮಲ್ತದೆ. ಪತಿತ ಪ್ರಪಂಚಡು ಏರ್ಲ ಪಾವನೆರಿಜ್ಜರು ಮನುಷ್ಯರು ಹೇಳಿಕೆ ಕೇಳಿಕೆ ಪಾತೆರನು ಕೇನಂದು ಐನೇ ಪಂಡದು ಬಿಡುಪೇರು. ಇಂಚಿನ ಹೇಳಿಕೆ ಕೇಳಿಕೆದ ಪಾತೆರೊಡದೆ ಭಾರತ ದುರ್ಗತಿನ ಪಡೆತಂಡು. ಐನೇ ದ್ವಾರ ಬಾಬಾ ಬತ್ತದ ಸತ್ಯನು ತೆರಿಪದು ಮಾತೆನಲ್ಲ ಸದ್ಗತಿ ಮಲ್ಪೇರು. ಏಟ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಬಾಬರ್ದು ಸುಖದ ಆಸ್ತಿಂದೆ ತಂದು ಸುಖದ ದೇವತೆ ಅವಡಾಪನು. ಮಹತ್ತೆರಗಳ ಸುಖ ಕೊರಡಾಪನು ರಾಜ ಋಷಿಯಾಯರೆ ಸರ್ವ ವಿಕಾರದ ಸನ್ಯಾಸ ಮಲ್ಪಡಾಪನು. ರಡ್ಡು ವಿದ್ಯೆನೇ ಸತ್ಯವೈನ ಟಾನಿಕಾದಂಡು ಸದ್ಗತಿಗಾದ ಹೇಳಿಕೆ ಕೇಳಿಕೆ ಪಾತ್ರನು ಬರೆದು ಶ್ರೀಮತಲಕ ನಡಪಡಾಪನು. ಒರಿ ಬಾಬರ್ದೆ ಕೇನೋಡಾಪನು ಮೋಹ ಜೀತ ಓಡಾಪನು. ವರದಾನ ತಮ್ಮ ಸತ್ಯ ಸಂಸ್ಕಾರನು ಸ್ಮೃತಿಗೆ ಕಣವೊಂದು ಸದಾ ಹರ್ಷಿತ ಅದು ಪುನಂಚಿನ ಜ್ಞಾನ ಸ್ವರೂಪ ಭವ. ವಾ ಜೋಕುಲು ಜ್ಞಾನದ ಸ್ಮರಣೆ ಮಲ್ತೊಂದು ಐತ ಸ್ವರೂಪಾಪೆರು ಅಕುಲು ಸದಾ ಹರ್ಷಿತ ಆದುಪ್ಪೇರು. ಸದಾ ಹರ್ಷಿತ ಆದುಪ್ಪು ನಾವು ಬ್ರಾಹ್ಮಣ ಜೀವನದ ಸತ್ಯ ಸಂಸ್ಕಾರ ಆದುಂಡು. ದಿವ್ಯ ಗುಣಕುಲು ತಮ್ಮ ವಸ್ತುವಾದುಂಡು ಅವಗುಣ ಮಾಹಿದ ವಸ್ತುವಾದುಂಡು ಅವೇ ಸಂಘದೋಷ ಬತ್ತು ಬತ್ತು ಇತ್ತ ಇರ್ದು ಪಿರತಿರುಗಲೇ ಅಂಚನೆ ತಮ್ಮ ಸರ್ವಶಕ್ತಿವಂತನ ಸ್ಥಿತಿಟು ಪೊರಂದಿತ್ತನ ಸದಾ ಹರ್ಷಿತ ಆದುಪ್ಪರು. ಓಬುಯ ಅಸುರಿಯಾತನ ವ್ಯರ್ಥ ಸಂಸ್ಕಾರ ತಮ್ಮ ಎದುರು ಬರ್ಪಣ ಸಾಹಸನು ದಿಯರಿಗೆ ಸಾಧ್ಯ ಹೆಚ್ಚು. ಸ್ಲೋಗನ್ ಸಂಪೂರ್ಣತೆದ ಲಕ್ಷನು ತಮ್ಮ ಎದುರು ದೀವಣರಂದಿತ್ತಂಡ ಸಂಕಲ್ಪಗಳ ಓಬುಯ ಆಕರ್ಷಣೆ ಆಕರ್ಷಿತಾರೆ ಸಾಧ್ಯ ಹೆಚ್ಚು. ಅವ್ಯಕ್ತ ಸೂಚನೆ ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತ ಸಂಪನ್ನಾಲೆ. ಏಕತೆಗಾದ ಒಂಜಿ ಆತ್ಮಿಕ ತಾಯ್ತನು ಸದಾ ತಮ್ಮ ಕೈತಲ್ದಿವಲ್ಲಿ ಗೌರವ ಕೊರುಪುನೆ ಗೌರವ ದೇತೊನ್ನಾದುಂಡು. ಈ ಗೌರವದ ರೆಕಾರ್ಡ್ ಸಫಲತೆದ ಅವಿನಾಶಿ ರೆಕಾರ್ಡ್ ಆದುಂಡು. ಮೋನೆಡು ಒಂಜಿ ಸಫಲತೆದ ಮಂತ್ರ ಆದುಂಡು. ಸುರುಕು ನಿಕುಲು ಈ ಮಹಾಮಂತ್ರನು ಮನಸ್ಸುಡು ಪಕ್ಕ ಮಲ್ತೊಂದು ಯಥಾರ್ಥ ರೂಪೊರ್ದು ಸುರುಕಿ ಯಾನು ಪನ್ಪುನವು ಸಮಾಪ್ತಿ ಮಲ್ತದು ನನೊರೆನು ದುಂಬು ಕೊನಪುನವೇ ನಿಕ್ಲೆನು ದುಂಬು ಕೊನಪುನಾದೊಂದು ಪಂದು ತೆರಿಯೊಂದು ಈ ಮಹಾಮಂತ್ರನು ಮುಂದುವರಿಸ ಒಂದು ಆತನ ದುಂಬು ಕೊನೊಂದು ಸಫಲತೆಯನ್ನು ಪಡೆಯುವನ್ಲೆ. ಈ ಮಂತ್ರ ಬೊಕ್ಕ ತಾಯ್ತ ಸದಾ ಜೊತೆ ಪಡು ಅಪಗ ಪ್ರತ್ಯಕ್ಷತೆದ ಡಂಗುರ ಸಾರು. ಚ ಓಂ ಶಾಂತಿ.